ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ಈ ತುಡರು ಪಂಡ ದೀಪಾವಳಿ ಪರ್ಬದ ಪಗ ನಮ್ಮ ತುಳುನಾಡು ಈ ಬಲೀಂದ್ರ ಚಕ್ರವರ್ತಿನ ದಾಯಲೆಪ್ಪುನ ಈ ಬಲೀಂದ್ರ ಪಂಡ ಏರು ಪಂದು ಈ ವಿಡಿಯೋಡು ತೂಕ ಬಂಧುಲೆ. ಬಂಧುಲೆ, ಈ ಬಲಿ ಪಾಡ್ಯಮಿ ಬೊಂತಿಯೋಲು ತಿಂಗ್ಯೋಲ್ದ ಪಾಡ್ಯೋದಾನಿ ಬರ್ಪುಂಡು. ಬಂಧುಲೆ, ದುಂಬು ಈ ಭರತ ಕಂಡನು ಒಂಜಿ ಬಲಿ ಚಕ್ರವರ್ತಿ ಪನ್ಪುನೈ ಆಳ್ವಿಕೆ ಮಲ್ತೊಂದಿಪ್ಪುವೆ. ಆಯೆ ವಿಷ್ಣು ದೇವೆರ್ನ ಮಲ್ಲ ಭಕ್ತೆ ಆದಿಪ್ಪುವೆ. ಈ ಬಲಿ ಚಕ್ರವರ್ತಿಗೆ ಬೋಡೈನಾಥ್ ಸಂಪತ್ತು ಇಪ್ಪುಂಡು. ಪಂಡ ಆಯಾಗ ಒವ್ವೇ ರೀತಿದ ಸಂಪತ್ತುದ ಬಂಗ ಇಜ್ಜಾಂಡು. ಅಂಚಾದು ಆಯನ ರಾಜ್ಯದ ಜನಕುಲೆಗ್ ಒವ್ವೇ ರೀತಿದ ಬಂಗಲ ಇಜ್ಜಾಂಡು. ಬುಕ್ಕ ಈ ಬಲಿ ಚಕ್ರವರ್ತಿ ತನ್ನ ರಾಜ್ಯದ ಜನಕುಲೆಗ್ ದಾಲ ಹಿಂಸೆಲ ಮಲ್ತೊಂದಿಪ್ಪುಜೆ. ಇಂಚ ಈತ್ ಮಾತ ಸೌಕರ್ಯ ಇಪ್ಪುನ ಬಲಿಯೇಂದ್ರಗ್ ಈ ರಾಜ್ಯೋಡು ಮಲ್ಪುನ ಬೇಲೆನು ಪೂರ ಮಲ್ತದು ಮುಗಿಪುವೆ. ಅಂಚನೆ ಬಲಿ ಚಕ್ರವರ್ತಿ ದಾನಶೂರೆಲ. ಅಂಚ ಈ ರಾಜ್ಯೋಡು ಮಲ್ಪ್ಯರ ದಾಲ ಬೇಲೆ ಇಜ್ಜಿ ಅತ ಅಪಗ ಏರೆಗ್ಲ ಆತೆ ಮಲ್ಪ್ಯರ ದಾಲ ಬೇಲೆ ಇಜ್ಜಾಂಡ ದಾದಾಂಡಲ ಮಲ್ಪೋಡು, ಅವು ಬೊರ್ಚಂದನ ಬೇಲೆ ಆಂಡಲ ಆವು ಒಟ್ರಾಸಿ ಮಲ್ಪೊಡು ಪಂದು ಆಪುಂಡು. ಅಂಚನೆ ಈ ಬಲಿ ಚಕ್ರವರ್ತಿಗ್ಲ ದೇವೆರನಕ್ಲೇನು ಗೆಲ್ಪೋಡು, ಇಂದ್ರನ ಅಧಿಕಾರನ ದೆತೊನುಡು ಪಂದು ಆಪುಂಡು. ಇಂದು ಗೊತ್ತಾಯಿನ ಇಂದ್ರೆ ಪೋಡಿತದು ವಿಷ್ಣು ದೇವೆರ ನಡೆಗೆ ಬತ್ತದು ಪೋಡಿಗೆನು ಪಂಡೋನ್ಬೆ. ಅಂಚನೆ ಬಲೀಂದ್ರಾರ್ದು ಎನ್ನನು ರಕ್ಷಣೆ ಮಲ್ಪಲೆ ಪಂದು ಬೇಡೋನ್ಬೇರು. ಅವ್ವೇ ಪೊರ್ತುಗು ಬಲಿ ಚಕ್ರವರ್ತಿ ಯಾಗನು ಶುರು ಮಲ್ಪುವೆ. ಆಂಡ ಆ ಸಂಕಲ್ಪರ್ದು ಪಿರಬಲ ಪಂದು ಏತೋ ಋಷಿನಗ್ಲು ಪನ್ಪೇರು. ಆಂಡ ಬೋಡೈನಾಥ್ ಸಂಪತ್ತು ಬುಕ ಶಕ್ತಿ ಸಾಮರ್ಥ್ಯ ಇತ್ತು ನೆಡ್ದ ಅವರ ಬಲೀಂದ್ರಾಗ ಅಹಂಕಾರ ಬತ್ತದಿಪ್ಪುಂಡು. ಭೂಮಂಡಲನು ಆಳ್ವಿಕೆ ಮಲ್ತೊಂದಿಪ್ಪುನ ಬಲಿ ಮಾತಾ ಲೋಕೊಲ್ಲ ಯಾನೆ ಆಳ್ವಿಕೆ ಮಲ್ಪೊಡು ಪಂದು ನಿರ್ಧಾರ ಮಲ್ಪುವೆ. ಮುಂದೇನು ಪೂರ ತೂಯಿನ ವಿಷ್ಣು ದೇವೆರು ಬಲೀಂದ್ರನ ಅಹಂಕಾರನು ಉಂಟೌಡು ಪಂದು ನಿರ್ಧಾರಗ ಬರ್ಪೇರು. ಅಂಚ ಇಪ್ಪುನಗ ವಿಷ್ಣು ದೇವೆರು ಕಶ್ಯಪ ಬುಕ ಅದಿತಿನಕ್ಲೆನ ಮಗೆ ಆದು ಪುಟ್ಟುಬೇರು. ಎಲ್ಯ ವಾಮನ ಮೂರ್ತಿ ಪಂಡ ಬ್ರಾಣೆರೆನ ರೂಪಡು ಬಲೀಂದ್ರ ಚಕ್ರವರ್ತಿನ ಯಾಗದಾಡಿಗೆ ಬರ್ಪೇರು. ಬ್ರಾಣೆರೆನು ಯಾಗದಾಡಿಗೆ ಬಣ್ಣಗ ಆರೆಗ್ ದಾನ ಧರ್ಮ ಮಲ್ತದು ಸತ್ಕಾರ ಮಲ್ತಿಜಿಂಡ ಎಂಚ ಪಂದು ಬಲಿ ಚಕ್ರವರ್ತಿ ನೆನಪೇರು. ಬಲಿ ಚಕ್ರವರ್ತಿಗೆ ಆ ಹುಡುಗಡ ದಾದ ಬೋಡು ಈರೆಗೆ ಪಂದು ಕೇನ್ಬೆ. ಆಸ್ತಿ ಐಶ್ವರ್ಯ ವಜ್ರ ಬಂಗಾರ ಭೂಮಿದ ಜಾಗೆ ಓ ಬೋಡು ಪಂದು ಕೇನ್ಬೆ. ಆ ಕೇನ್ನ ರೀತಿಡ್ಲ ಐಶ್ವರ್ಯದ ಅಹಂಕಾರ ಇಪ್ಪುಂಡು. ಐನು ತೂದು ಆ ವಾಮನೆರು ಎಂಕ್ ಕಾಲಿ ಮೂಜಿ ಅಡಿ ಪಾದದೀಯರ ಜಾಗೆ ಕೊರ್ಲ ಮಹಾರಾಜ, ಬೇತೆ ದಾಲ ಬೊರ್ಚಿ ಪಂದು ಪನ್ಪೇರು. ಅಪಗ ಚಕ್ರವರ್ತಿ ಪನ್ಪೆ, ದಾದ ಬ್ರಾಣೆರೆ ಒಂಜಿ ರಾಜೆರಡು ರಾಜ್ಯ ಆಯಿನ ಎನ್ನಡ ಕೇನ್ನ ಒಂಜಿ ಪಾತೆರನ ಬೇತೆ ದಾದಾಂಡಲ ಕೇಳ್ನೆ ಪಂದು ಪನ್ಪೆ. ಅಪಗ ಎಲ್ಲಿಯ ತೆಲಿಕೆದೊಟ್ಟಿಗೆ ಚಕ್ರವರ್ತಿ ಎಂಕ್ ಕೊರಿಯರ ಆಪುಂಡ ಕಾಲಿ ಮೂಜಿ ಪಾದ ಊರಿಯರಾಗ ಬೋಡಾಪುನಾತು ಜಾಗ ಕೊರ್ಲ ಆತೆ ಯಾವು ಪಂದು ಪನ್ಪೆರು ವಾಮನ ಮೂರ್ತಿ. ಅಂಚ ಆವು ಪಂದು ಒತ್ತೊನ್ನ ಚಕ್ರವರ್ತಿ ನನ್ನ ಪಾದ ಊರೊಡಾಂಡ ಪಾದನು ಶುದ್ಧ ಮಲ್ಪೊಡತ ಐಕ್ ಪಾದಗ ನೀರು ಪಾಡ್ಗ ಪಂಡದು ಕಮಂಡಲರ್ದು ನೀರು ದೆಪ್ಪ್ಯರ ಪೋನಗ ಅಲ್ಪ ದಾದನ ಮಾಯೆ ಉಂಡು ಪಂದು ತೆರಿಯೊನ್ನ ರಾಕ್ಷಸ ಗುರು ಶುಕ್ರಾಚಾರ್ಯರು ಆ ಕಮಂಡಲದ ಉಲಾಯಿಗೆ ಪೊಗ್ಗುಬೇರು. ನೀರೇ ತಿಕ್ಕಿಜಿಂಡ ದಾನ ಎಂಚ ಮಲ್ಪುವೆ ಪನ್ಪುನವು ಶುಕ್ರಾಚಾರ್ಯರನ ಲೆಕ್ಕಾಚಾರ. ಆಂಡ ವಾಮನ ಮೂರ್ತಿ ಮಣಿಪ್ಪಂದೆ ಕುಲ್ಲುಬೇರ ಆ ಕಮಂಡಲದ ಬಂಧುಲೆ. ಮುಲ್ಪ ಕಮಂಡಲ ಪಂಡ ಒಂಜಿ ಬೆಂದಿರ್ದ ಮಂಡೆದಂಚಿನ ಅತಂಡ ಒಂಜಿ ಮಲ್ಲ ಡ್ರಮ್ಮುದಂಚಿನ ಒಟ್ಟಾರೆ ದುಂಬುದಕ್ಲೆನ ನೀರು ದೀವೊಂದಿತ್ತಿನ ಪಾತ್ರ. ಅಂಚ ಆ ಕಮಂಡಲದ ನಲಿಕೆ ಪಂಡ ಟ್ಯಾಪುಡು ಕಜವು ತಿಕ್ಕೊಂದಿಪ್ಪೊಡು ಪಂದು ವಾಮನ ಮೂರ್ತಿಲು ಒಂಜಿ ಕಡ್ಡಿನು ಆ ನಲಿಕೆಗೆ ಪಾಡ್ಬೇರಿಗೆ. ಅಂಚ ಶುಕ್ರಾಚಾರ್ಯರನ ಒಂಜಿ ಕಣ್ಣು ಪೋಂಡು ಐರ್ದು ಬೊಕ್ಕ ಶುಕ್ರಾಚಾರ್ಯರಿಗೆ ಒಂಜಿ ಕಣ್ಣು ಆಂಡು ಪಂದು ಪನ್ಪುನವು ಪುರಾಣ ಕತೆ. ಅಂಚ ಐರ್ದು ಬೊಕ್ಕ ದಾನದ ತೊನಿಯರ ಸುರು ಮಲ್ತನ ವಾಮನ ಮೂರ್ತಿ ಎಲ್ಯ ವಾಮನ ಮೂರ್ತಿ ಆದಿತ್ತನಾರು ಮಲ್ಲೆ ಆ ಒಂದು ಪೋಪೇರು. ಅಂಚ ಆ ಒಂದು ಪೋನಗ ಬಲಿ ಚಕ್ರವರ್ತಿನ ಇಡೀ ಸಾಮ್ರಾಜ್ಯಡು ಒಂಜಿ ಪಾದ ಉಂತುಂಡು. ಐರ್ದು ಬುಕ್ಕ ಓಡೆಗು ದೀಡೊಡು ಪಂದು ಕೇರ್ನಗ ಚಕ್ರವರ್ತಿ ಪನ್ಪೆ ಬಾಣೊಗು ಪಂಡ ಆಕಾಶೊಗು ದೀಲೆ ಪನ್ಪೆ. ಆತ್ತು ಪೊರ್ತಾನಗನಿ ಬಲಿ ಚಕ್ರವರ್ತಿಗೆ ವಿಷಯ ತೆರಿಯುಂಡು. ಮೂಜಿನ ಪಾದ ಓಡೆಗು ದೀವೊಡು ರಾಜ ಪಂದು ಕೇರ್ನಗ ವಿಷ್ಣು ದೇವೆರು ಪಂದು ಗೊತ್ತಾನಗ ದೇವೆರು ಎನಡನೆ ದಾನಕೇನೊಂದು ಉಲ್ಲೇರು ಮೂಜಿನ ಪಾದ ಬೇತೆ ಓಲ್ಲ ದಾಯ ದೀಡೋಡು ಎನ್ನ ತರೆಟ್ಟ್ ದೀಡ್ಂಡ ಎನ್ನಾತ್ ಪುಣ್ಯಾದಿಗೆ ಏರ್ಲ ಇಜ್ಜೆ ಪಂದ್ ನೆನೆತೊಂದು ಎನ್ನ ತರೆತ್ತ ಮಿತ್ತೇ ದೀಲೆ ದೇವೆರೆ ಪಂದ್ ಪನ್ಪೆ. ಅಂಚ ವಾಮನ ಮೂರ್ತಿ ಪಂಡ ವಿಷ್ಣು ದೇವೆರ್ ಬಲಿ ಚಕ್ರವರ್ತಿನ ತರೆಕ್ಕ್ ಕಾರ್ ದೀದ್ ಪಾತಾಳಗ್ ಊರ್ಯೆರ್ ಪನ್ಪುನವು ವಿಷ್ಣು ಪುರಾಣದ ಕತೆ. ಅಂಚ ಬಲಿ ಚಕ್ರವರ್ತಿ ವಿಷ್ಣು ದೇವೆರೆನ ಮಲ್ಲ ಭಕ್ತೆ ಆಯಿನೆಡ್ದಾವರ ವರ್ಷಡ್ ಒರ ರಾಜ್ಯೊದ ಜನಕುಲೆನ್ ತೂದು ಪೋಪುಲೆಕ ವರಲ ಕೊರ್ಪೆರ್ಗೆ. ಅಂಚ ಬಂಧುಲೆ ಪ್ರತಿ ವರ್ಷ ಬೊಂತ್ಯೊಲುಡ ಪಾಡ್ಯಮಿದ ದಿನ ಕೆಲವು ಕಡೆಟ್ ಅಂಬಿಡ್ ಒಂಜಿ ಕೋಟೆದ ಲೆಕ ಮಲ್ತ್ದ್ ಐಕ್ ಪೂಜೆ ಮಲ್ತ್ದ್ ಪೊಸ ಪಲತ್ತ ಬಾರನ್ ದೀದ್ ಗೌಜಿಡ್ ಬಲಿಯೇಂದ್ರನ್ ಲೆಪ್ಪುವೆರ್. ಅಂಚನೆ ನಮ್ಮ ತುಳುನಾಡುಡ್ ಸುತ್ಯೆ ದೀದ್ ಪೊರಿ ಬಜಿಲ್ ದೀದ್ ಬಲೀಂದ್ರಗ್ ಆ ಊರು ಬಲಿ ಕನಲ ಈ ಊರು ಪೊಲಿ ಕೊನಲ ಬಲಿಯೇಂದ್ರ ಕೂ ಪಂಡುದು ಬಲಿಯೇಂದ್ರನ್ ಲೆಪ್ಪುನ ಕ್ರಮ ಉಂಡು. ಇಂಚ ಬಂಧುಲೆ ಒರಿ ನರಮಾನಿ ಏತೇ ದೇವೆರೆನ ಮಲ್ಲ ಭಕ್ತೆ ಆದಿತ್ತ್ಂಡಲ ಅಹಂಕಾರಡ್ ಮೆರೆಯಂಡ ಆ ದೇವೆರ್ನ ಕ್ಷಮೆ ಇಜ್ಜಿ ಪನ್ಪುನವು ಕತೆ. ಅಂಚನೆ ಈ ಪರ್ಬೊಲೆಡ್ ರಾಜೆ ಈ ನಮ್ಮ ದೀಪಾವಳಿ ಪರ್ಬ. ಉಂದು ಬಂಧುಲೆ ನಮ್ಮ ದೀಪಾವಳಿ ಪರ್ಬದಪಗ ಬಲಿಯೇಂದ್ರನ್ ಲೆಪ್ಪೆರಾಗಿ ಇಪ್ಪುನ ಕ್ರಮ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂಧುಲೆ. ಜೈ ತುಳುನಾಡು.